ಹಾಯ್ ಸೊಲ್ಮೇಲೆ ಮಾತಾರೇಗ್ಲ ಎಂಚ ಉಲ್ಲರ ಮಾತಿರ್ಲ ಇನಿ ಇಂಕ್ಲ ಅಚ್ಚುನ ಬರ್ತಡೆ ಅಂಚಾರಿನ ಬೇಗ ಲಕ್ಕದು ಪೇಟೆಗೆ ಪೋತಿರು ಕೋರಿಲ ಮೀಲ ಪತ ಬರ್ಪೆ ಪಂಡದು ಅವರ ದೇವಸ್ಥಾನ ಪೋದು ಬೇಕರಿ ಪೋದು ಕೇಕ್ ಪುರ ಪತ ಬರ್ಕ ಪಂಡದು ಪಿದಾಡೊಂದುಲ್ಲ ಲಕ್ಕದು ಇತ್ತೆ ಆಗಿ ಚಾ ಪುರ ಪರ್ದು ಇತ್ತೆ ಇಂಕ್ಲ ಪಿದಾಡದ ಬೇರೆ ಬರ್ಪರ ಅಂತ ಖಾತ ಇಂಕ್ಲ ಅರೆ ಬೇತೆಲ್ಲ ಕೆಲಸ ಉಂಡಿಗೆ ಪೇಟೆಡ್ ಅಂಚದಾರ ಬಣ್ಣಗ ಲೇಟ್ ಅವು ಕೋರಿ ಪುರ ಪತ್ತೊಂದು ಬಣ್ಣ ಲೇಟ್ ಅವು ಇಂಕ್ಲ ಯಾರನ್ನ ಖಾತರ ಮೂಲ ಬಾಕಿ ಅಪ್ಪ ಇಂಕ್ಲ ಅಂಚಾದು ಐತೆ ಇಂಕ್ಲ ಯಾನ್ಲ ಇನ್ನ ರಡ್ಡು ಜೋಕುಲ್ಲ ಅಚ್ಚು ಶ್ರೇಯು ಇಂಕ್ಲ 3 ಜನ ಪಿದಾಡಿದ ರೆಡಿ ಆದುಂತದ ಐತೆ ಇಂಕ್ಲ ಬರ್ತ್ಡೇ ಬಾಯ್ ಇಲ್ಲೆತ್ತ ಆಯನ್ ತೋಜವೆ ಆನ್ ಅಚ್ಚು ಅಲ್ಲಂಬೆ ಹಾಯ್ ದೇ ಇಂಕ್ಲ ಜವನಿ ಹಾಯ್ ನೆನ ಬರ್ತಿದೆ ಮಾತೆಲ್ಲ ವಿಶ್ ಮಾಡ್ಬಿಡಿ ಅವ್ವ ಪ್ಲೀಸ್ ಎಂದರೆ ಎನ್ನ ಬಗ್ಗೆ ಪನ್ನೊಂದುಲ್ಲೆ ಎನ್ನ ಬರ್ತ್ಡೇ ಇನಿ ಹಿಂಗ ಮಾತೆಲ್ಲ ವಿಶ್ ಮಾಡ್ಬಿಡಿ ಅವೇ ಪ್ಲೀಸ್ ಪನ್ನೊಂದುಲ್ಲೆ ಎನ್ನ ಮಗಕ್ಕೆ ಏರ್ಪುರ ಎನ್ನ ವೀಡಿಯೋ ತೂಂದುಲ್ಲರು ಅದು ಮಾತೆಲ್ಲ ನಮ್ಮ ಮಗಕ್ಕೆ ಎಡ್ಡವಡು ಪಣದ ಆಶೀರ್ವಾದ ಮಲ್ಪಲೆ ಭಾರಿ ಖುಷಿಯಾಗಿತ್ತೆ ಬೊಲ್ಪು ಲಕ್ಕೊಟ್ಟಿಗೆ ಹಿಂಗೆ ಸತ್ಯ ಎಲ್ಲ ಶಾಕ್ ಆಡವ ಲಕ್ಕದ ಸೀದಾ ಬರ್ತದೆ ಕಾರ್ ಬತ್ತೊಂದುಲ್ಲೆ ಅಮ್ಮ ಹಿಂಗೆ ಆಶೀರ್ವಾದ ಮಲ್ಪಲೆ ಅಮ್ಮ ಎನ್ನ ಬರ್ತ್ಡೇ ತೈನಿ ಇಂದು ಭಾರಿ ಖುಷಿಯಾದ ಇಂಕ್ ಪಂಡ ಜೋಕ್ಲ ತುಲೆ ಜೋಕ್ಲ ನಮ್ಮನ್ ತೂದೆ ಕಲ್ಪುವ ಇದು ಇಂಕ್ಲ ಮದಿಮೆ ದಿನ ಬೊಕ್ಕ ಬರ್ತ್ಡೇ ಪುರ ಇತ್ತು ನಾನಿ ಇಂಕ್ಲ ಹಿರಿಯಗಳ ಕಾರ್ ಪತ್ತದು ಅಕ್ಲ ಆಶೀರ್ವಾದ ತೊನ್ವತ್ತ ಇಂಕ್ಲ ಅವನ್ ಪುರ ಜೋಕ್ಲ ತೂಪಿರು ತುಲೆ ಅಂಚ ಅಕ್ಲ ಆಯಲ್ಲ ಇನಿ ಬಲ್ಪು ಲಕ್ಕ ಒಟ್ಟಿಗೆ ಬತ್ತದು ಎಲ್ಲ ಕಾರ್ ಬತ್ತದು ಇಂಕ ಆಶೀರ್ವಾದ ಕೊರ್ಲಮ್ಮ ಪಣ್ಣಗೆ ಏತು ಖುಷಿ ಅನ್ಬಂಡೆ ಇಂಕ್ ತುಲೆ ಮಗೇನ ಆತು ಮಲ್ಲೆ ಅಮ್ಮ ಗೋಜಿ ಕಾರ್ ಬತ್ತದ ಆಶೀರ್ವಾದ ತೊರಡು ಪನ್ಪನಾತ್ ಗೊತ್ತಾಪನಾಥ ಮಲ್ಲ ಜವನೇ ನಮಗೆ ಯಾನ್ ಇದಕ್ಕೆ 7 ವರ್ಷ ಆಣೆ ನಮಗಕ್ಕು ಹೆಂಚ ಜೋಗು ಮಲ್ಲಪ್ಪ ಅಂತ ಗೊತ್ತಾಗ್ಬುಜಿ ಓಕೆ ಇತ್ತೆ ಇಂಕ್ಲ ದೇವಸ್ಥಾನ ಫಸ್ಟ್ ಪೋದು ಕೈ ಮುಗಿದು ಅವಳು ತುಕ ಸೀದಾ ಇಂಕ್ಲ ಬೇಕರಿ ಪೋದು ಕೇಕ್ ಪತ ಬರ್ಪ ಯಾನ್ ಇಕ್ಲೊಟ್ಟಿಗೆ ಬುಕ್ಕ ಪಾತಿರತ್ತಿದ್ವಿ ಓಕೆ ಎಂಕ್ಲೈತೆ ಮುಲ್ಪ ಕೊರಗಜ್ಜನ ಕಟ್ಟದಲ್ಪ ಅವರ ಗಾಡಿ ಉಂಟದವರ ಕೈ ಮುಗಿ ಕವಾಡದು ಪೋಂದುಲ್ಲ ತೊಲೆ ಎಂಕ್ಲೈತೆ ಉಜುರ್ಪಾದೆ ಕೊರಗಜ್ಜನ ಕಟ್ಟದಡೆಗೆ ಇರ್ತದೆ ಎಂಕ್ಲ ಯಾನು ನೆತ್ತ ವೀಡಿಯೋ ನಿಕ್ಲೆ ಪಾಡ್ದೆ ಸ್ವಲ್ಪ ಅಗಿಲ್ ಸೇವೆ ಆಪುನ ಆದಿಪ್ಪು ಬೊಕ್ಕ ಮುಲ್ಪದ ಒಂದು ವೀಡಿಯೋ ರಡ್ಡು ವೀಡಿಯೋ ಒಂದು ಪಾಡ್ದೆ ಏನಾನ ತೂದು ಜನ ನಾನು ಡಿಸ್ಕ್ರಿಪ್ಷನ್ ತಿರ್ತಿ ಯಾನು ಲಿಂಕ್ ಪಾಡ್ದಿಪ್ಪೆ ನಿಕ್ಲೆ ಅಲ್ಪ ತೋನೊಲಿ ಮಸ್ತ್ ಕಾರ್ನಕ್ಕಿಪ್ಪು ನಂಚಿನ ಜಾಗೆ ಒಂದು ಮುಲ್ಪ ಬತ್ತದ ನಿಕ್ಲೆ ಎಂಚಿನ ಕೊರಗಜ್ಜನ ಬತ್ತು ಬೇಡಲ್ಲ ಅವು ನಿಕ್ಲ ಇಷ್ಟಾರ್ಥ ನಿಕ್ಲ ಪನ್ನ ಪೊರ್ತು ಈಡೇರಿಸದು ಕೊರ್ಪೇರಿ ಈ ಕೊರಗಜ್ಜೆ ಅಂಚಾದು ಎನ್ನ ಮಗಕ್ಕೆ ಇದು ಬರ್ತಡೆ ಐತಿ ಆಯಗೊಂಜಿ ಖುಷಿಯ ಹೊಡ್ ಪಂಡದಿರಲ್ಲ ತೋವತ್ತೆ ಅಂಚನೆ ಎಂಕ್ಲೆಗಳೊಂದು ಮನಸ್ಸು ನೆಮ್ಮದಿ ಆಪನ್ ಪಂಡದು ಇಡೇ ಬತ್ತದೈತೆ ಎಂಕ್ಲ ಮುಲ್ಪ ಒಂಜಿ ಕೈ ಮುಗಿದು ಪ್ರಾರ್ಥನೆ ಮಂತದು ಎಂಕ್ಲ ಬುಕ್ಕ ಮುಲ್ತು ಪುತ್ತೂರಿಗೂ ಪಿದಾಡೋಡು ಪಂಡದು ರೆಡಿ ಮಲ್ತೊಂದುಲ್ಲ ಅಂಚನೆ ಎಂಗ್ಲ ಅಲ್ತು ಸೀದಾ ಪುತ್ತೂರು ಮಹಾಲಿಂಗೇಶ್ವರ ದೇವಸ್ಥಾನವರ ಬತ್ತ ಪೋಯಿ ಪಂಡದ ಎಂಗ್ಲ ಬತ್ತ ಅಂಚನೆ ದಿಗ್ಲಿಗಿತ್ತೆ ಪುತ್ತೂರು ಮಹಾಲಿಂಗೇಶ್ವರ ದೇವಸ್ಥಾನ ಸುತ್ತ ಒಂಜಿ ರವಣೆ ಅಂತ ಓಜವೆ ಏತು ಶೋಕ ಅದು ಎಂಚ ಏತು ಪೊರ್ಲು ಉಂಡು ಪಂಡದ ನಿಕ್ಲವರ ತೂಲೆ ಓಕೆ ತೀಯರತೆ ಪುತ್ತೂರು ಮಹಾಲಿಂಗೇಶ್ವರ ದೇವಸ್ಥಾನದ ಸುತ್ತಮುತ್ತ ಇಪ್ಪನ ಜನ ಪ್ರಕೃತಿ ಅಂಜನೆ ಈ ದೇವಸ್ಥಾನ ಏತು ಪೊರ್ಲುಂಡು ಪಂಡದು ಅಂಜನೆಗ್ಲೆ ಕೈ ಮುಗಿಕ ಪಂಡದು ಪೋಂದುಲ್ಲ ಅಣ್ಣ ಉಲೈ ಬೇರೆ ಬುಡುಪುಜೆ ಉಲೈ ಫುಲ್ ಬಂದು ಪಿದ ಹಿಡ್ದಂಗ್ಲ ಕೈ ಮುಗಿದು ಪೋಕ ಪಂಡದು ಇತ್ತೆ ಮುಲ್ಪ ಕೈ ಮುಗಿರ ಯಾನ್ಲ ಜೋಕೆಲ್ಲ ಪೋಂದುಲ್ಲ ಓಕೆ ದೇವಸ್ಥಾನದ ಸೀದಾ ಎಂಕ್ಲಿತ ದಿನಸಿ ಅಂಗಡಿ ಬತ್ತ ಮುಲ್ಪ ಎಂಕಿತ ಒಂತೆ ಕೊತ್ತಂಬರಿ ಸೊಪ್ಪು ಕೆಲವು ಸಾಮಗ್ರಿ ಪೂರ ಅವಡಿತ್ತೇನೆ ಮಸಾಲ ಐಟಮ್ಸ್ ಪೂರ ಅಂಚ ಮುಲ್ಪ ಒಂಜಿ ಅಂಗಡಿ ದವಲಿತೆ ಗಾಡಿ ಉಂತದೆ ಅಂದೆ ತೊಂದುಲ್ಲೆ ಅಂಚನೆ ಅಲ್ತು ಪೂರ ಕೆಲವು ಸಾಮಗ್ರಿದು ತಂದು ಇಂಕ್ಲೈತೆ ಫ್ರೆಂಡ್ಸ್ ಬೇಕು ಬತ್ತ ಇಂಕ್ಲ ಐತೆ ಕೇಕ್ ಆರ್ಡರ್ ಕೊಡ್ತದೆ ಅವೇನು ಪತ್ತ ಬೇರೆ ಪಂಡದು ಇಂಕ್ಲ ದುಂಬೆ ಕಾಲ್ ಮಲ್ತು ಪನ್ನೆರದಾದ ಇತ್ತೆ ಮುಲ್ಪ ರೆಡಿ ಮಲ್ತಿದ್ದೇರು ಕೇಕ್ ನನ್ನ ಬತ್ತು ಪತೋಪುನ ಮಾತ್ರ ಬಾಕಿ ನಮ್ಗೆ ತೂಲೆ ಅಂಚನೆ ಇಲ್ಪ ಎಕ್ಸ್ಟ್ರಾ ಕೇಕ್ ಪೂರ ಉಂಡದು ಅವೇನು ಪೂರ ಜಸ್ಟ್ ನಿಗ್ಲಿ ತೋಜ ಒಂದುಲ್ಲೆ ಬೊಕ್ಕ ರೇಟ್ಲ ಅಂಚನೆ ಬಾಕಿದಕ್ಕೆ ಕಂಪೇರ್ ಮಲ್ತಿರ ಮುಲ್ಪ ರೇಟ್ ಚೂರು ಕಮ್ಮಿ ಉಂಡು ಬೊಕ್ಕ ಒಂತೆ ಕಮ್ಮಿ ಡಿಸ್ಕೌಂಟ್ ಪೂರ ಮಲ್ಪೇರು ಮುಲ್ಜೆ ಅಂತ ಕೇಂಡ ಬೊಕ್ಕ ಜನಕ್ಕುಲ್ಲ ತೊಂದರೆ ಇಜ್ಜಿ ಮಲ್ಲಸ್ತು ಪೂರ ಇಜ್ಜಿ ಒಂಜಿ ನಮ್ಮ ಲೆಕ್ಕನೆ ಪಾಪದ ಜನಕ್ಕುಲು ಮಸ್ತ್ ಎಡ್ಡೆಡ್ ಪಾತಿರ್ವೇರು ಅವು ಮಸ್ತ್ ಖುಷಿ ಆಪುಂಡು ಅಂಚ ಅದು ಜಾಸ್ತಿ ಆದ ಯಾನು ಮುಲ್ತೆ ಸ್ವೀಟ್ ಐಟಮ್ ಪೂರ ಪತ್ತು ಬೇಡ ಮುಲ್ಪೈತೆ ಕೊರೋನಾ ಐತೆ ನಡೆದ ಅದು ಮಸ್ತ್ ಸ್ವೀಟ್ ಐಟಮ್ ಪೂರ ಮಲ್ಪುಜಿ ಇಂಚಿನ ಪ್ಯಾಕೆಟ್ ತಿಂಡಿ ಮಾತ್ರ ಮಲ್ದಿದ್ದೀರು ನೆಟ್ಟೊಂಜಿ ರಡ್ಡು ಬಗೆ ತಿಂಡಿದೆ ತೊಂಡೆ ಯಾನು ಪಂಡ ಇಲ್ಲ ತಿಂಡಿ ಪೂರ ಖಾಲಿ ಆತನ ಜೋಕ್ಲೆ ಗಡಿ ಅಡಿಕೆ ಏನು ಬೇರಾಗಲಿ ತಿನ್ರ ತುಲೆ ಮುಲ್ಪ ಒಂಜಿ ರಡ್ಡು ಬಗೆ ತಿಂಡಿದೆ ತೊಂಡೆ ಬೊಕ್ಕ ಅಂಚನೆ ನೆಕ್ಸ್ಟ್ ಇತ್ತೆ ಬೇತೆ ಬೇಕರಿ ಪೋದು ಸ್ವೀಟ್ ಐಟಮ್ ಅಂತ ತೊಗೊಂಡು ಪಂಡದು ಎಂಕ್ಲ ಪಿದಾಡೊಂದುಲ್ಲ ಓಕೆ ಇತ್ತೆ ಏನು ಮುಲ್ಪ
ಪೂರ ದೆತ್ತೊಂದು ಬಿಲ್ ಮಲ್ತದು ಕಾಸು ಕೊಡ್ದು ಇತ್ತೆ ಪತ್ತೊಂದು ಅವಳು ತಿಂಕ್ಲ ಸೀದಾ ಪಿದಾಡ್ದು ಪೋಂದಿಲ್ಲ ಇತ್ತೆ ಎಂಜಿನ ಪಂಡ ಮುಲ್ಪರ್ದಿತ್ತ ಓಂಕಾರ್ ಸ್ವೀಟ್ಸ್ಗೆ ಎಂಕ್ಲ ಬತ್ತ ತೊಂದಲ್ಲ ರೀ ಅಮೃತ ಓಂಕಾರ್ ಸ್ವೀಟ್ಸ್ ಬಂಡದು ಮುಲ್ಪ ಸ್ವೀಟ್ ಐಟಮ್ ಪೂರ ಮಸ್ತ್ ಲಾಯ್ಕಿಪ್ಪು ನಾವು ಎಂಚದು ಮುಲ್ಪ ಕೌಲು ಸ್ವೀಟ್ ಇಜ್ಜನತೆ ಮುಲ್ಪ ಪಂಡ ಐತೆ ಸ್ವೀಟ್ ಐಟಮ್ ಮಲ್ತೊಂದುಲ್ಲೇರು ಅಂಚೆ ಎಂಕ್ಲೆ ಬೊಡ ನಂಚಿನ ಸ್ವೀಟ್ ಐಟಮ್ ಪೂರದೆ ತೊಂದು ಎಂಕ್ಲ ಚೀದೈತೆ ಇಲ್ಲ ಪಿದಾಡೊಂದುಲ್ಲ ಓಕೆ ಎಂಕ್ಲೈತೆ ಪೂರದೆ ತೊಂದು ಇಲ್ಲ ಗೆತ್ಯ ಇನಿ ದೊಂಬುಡು ನಲ್ತದೆ ಸಾಕ್ಲಾಂಡು ಅಂಚನೆ ಸಾಧಾರಣ ಕಾಸುಲ ಮುಗಿಂಡಿನಿ ಪೇಟೆಗೆ ಪೋಂಡು ಅಂಚೆನೈತೆ ಏತು ಕಾಸಿತ್ತಲ್ಲ ಯಾವುಜಿ ತುಲೆ ಎಂಕ್ಲೈತೆ ಮುಲ್ತೋಲಿ ಕೋರಿಲ ಮೀನ್ಲ ಪತ ಬತ್ತಿರಾರು ಬಂಗುಡೆ ಪತ ಬಲೆ ಪಂಡೇನು ಪಂಡ ಜಾಸ್ತಿ ಬೂತೆ ಪತ್ನಾರು ಎಂಕ್ಲ ತುಲೆ ಆಜಿ ಬಂಗುಡೆ ತಿಕ್ಕದನು 1 ಕಿಲೋ ಉಂಡು ನೆಟ್ಟು ಏತಪ್ಪ 280 ರೂಪಾಯಿ ತೋಜೋಡಿತ್ತೆ ಬಂಗುಡೆಗೆ ಅಂಚನೆ ಕೋರಿಲ ಮೀಲ್ನ 6 ಪತ ಬತ್ತಿರು ಅಂಚನೆ ಮತ್ತೆ ಪುದೀನ ಸೊಪ್ಪುಲ ಪತ ಬತ್ತಿರು ಅಲ್ಲ ಬಿರಿಯಾನಿ ಮಲ್ಪುಳಿ ಬಂಡದು ಆಣೆನು ಬಿರಿಯಾನಿ ಮಲ್ಪುಜಿನಿ ಬೊಕ್ಕ ಯಾನಂತೆ ಕೊತ್ತಂಬರಿ ಸೊಪ್ಪು ಅಂತೆ ಒಂಜಿ ರೆಡ್ ಪ್ಯಾಕ್ ಫಿಶ್ ಫ್ರೈ ಮಸಾಲೆದು ತೊಂಡೆ ಬೊಕ್ಕ ರೆಡ್ ಪ್ಯಾಕ್ ಕಬಾಬ್ ಪೊಡಿದು ತೊಂಡೆನು ಏನು ಟಾಪ್ 1 ಕಬಾಬಿ ಪೊಡಿ ಉಂಡು ಅಂತ ಕೇಂಡೆ ಅವಳು ಇಜ್ಜಂಡು ಕದಾದಮ್ಮನ ಇತ್ತಿನೇನು ಪತ ಬತ್ತೆ ಅಂಚನೆ ಒಂಜಿ ರೆಡ್ ಪ್ಯಾಕ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ತೊಂಡೆ ಪಂಡ ಯಾನು ಮುಲ್ಪ ಇಲ್ಲಲ್ಲಿ ಮಲ್ಪೊಲಿ ಪಂಡ ಶುಂಠಿ ಬೆಳ್ಳುಳ್ಳಿ ರೆಡ್ಲ ಖಾಲಿ ಆತಂಡು ಇನಿಕ್ಕೆ ಕಜಿಪು ತಕ್ಕ ಉಂಡಾತೆ ಇಂಕ ಅವು ಅಲ್ಪ ಮರತ್ತೆ ಪೋಂಡು ಪೇಟೆಡ್ ಅಂಚನೆ ರೆಡ್ ಪ್ಯಾಕ್ ರೊಟ್ಟಿ ತೆತ್ತೊಂಡೆ ಬೊಕ್ಕ ಪುಲಿ ಮುಂಚಿ ಸಾರು ಮಲ್ಪೊಡುಂದುಲ್ಲೆ ಅಪಗ ಪುಲಿ ಮುಂಚಿ ದೊಟ್ಟಿಗೆ ರೊಟ್ಟಿ ಬಾರಿ ಲಾಯ್ಕ್ ಹಾಪುಂಡತೆ ಬೊಕ್ಕ ಒಂದೊಂಜಿ ರೆಡ್ ಕ್ಯಾಪ್ ಬೋರ್ಡ್ ಪಂಡೆ ಬರ್ತಡೆಗೆ ಪಾಡುಂಚಿನ ಕ್ಯಾಪ್ ಮಸ್ತ್ ಖುಷಿ ಅಂಡೆ ಆಗಲ್ ತೂದು ಬೋರ್ಡ್ ಪಂಡೆ ಅಂತೆ ತೊಂಡೆ ರೆಡ್ ಕ್ಯಾಪ್ ಕಂಚನೆ ಸಾಂಬಾರು ಪೌಡರ್ MTR ದಾಗಲ ಸಾಂಬಾರು ಪೌಡರ್ ಇದು ಮಾತ್ರ ಸಾಂಬಾರು ಹೆಚ್ಚಾದ ಯೂಸ್ ಮಲ್ಪೆ ಟೊಮೆಟೊ ಸಾರು ಕೆತ್ತಿ ಬುಡ್ಜಿ ಕೆತ್ತಿ ಬುಕ್ಕದೆಲ್ಲ ಸಾರು ಮಲ್ಪುನಾಗ ಅಂಚದ ಒಂಜಿ ಪ್ಯಾಕ್ ತೊಂಡೆ ಬೊಕ್ಕ ಎಂಕ್ಲಿಗೆ 4 ಜನಕ್ಕೆ ಬೊಡದು ಒಂಜಿ ಎಲ್ಲೆ ಬಾಟ್ಲ್ ಸ್ಪ್ರೈಟ್ ತೊಂಡೆ ಅಪ್ರೂಪ ಆತೈತೆ ಸ್ಪ್ರೈಟ್ ಪರ್ಪುನ ಮಸ್ತ್ ಸಮಯ ಅಂಡೆ ಸ್ಪ್ರೈಟ್ ಪತ್ತೊಂಬರಂದೆ ಅಂಚನೆ ತುಲೆ ಈತ್ ಬಗೆಯನ್ನು ತಿಂಡಿ ತೊಂಡೆ ಅವಳ್ತಿಯಾನು ಬೊಕ್ಕ ಅಂದರೆ ಒಂದೊಂಜಿ ರಸ್ಕ್ ಏನು ಪಾಪ್ಯುಲರ್ ದಾಗಲ ಮಸ್ತ್ ಲಾಯ್ಕೊಂಡು ಒಂದು ರಸ್ಕ್ ಒಂದು ಏನು ಅಲ್ಪ ಕೇಕ್ ತೊಂಡೈತೆ ಅವಳ್ದೆ ತೊಂಡೆ ಯಾನು 75 ರೂಪಾಯಿ ನೆಕ್ ಬೊಕ್ಕ ಒಂಜಿ ಮಾಡಿ ಅಂದೊಂಜಿ ಇಂದು ಲಂಚನೆ 50 ರೂಪಾಯಿ ಪ್ಯಾಕ್ಗೆ ನೆನ್ನ ರಡ್ಡೆನೆ ಯಾನು ಅವಳು ಕೇಕ್ ತೊಂಡೈತೆ ಅಲ್ಪಂಡೆ ತೊಂಡೆ ಯಾನು ತುಲೆ ಮಸ್ತ್ ಲಾಯ್ಕ್ ಹಾಕೊಂಡು ಒಂಥರ ಖಾರ ಅದು ಭಾರಿ ಟೇಸ್ಟಿ ಆದಿಪ್ಪುನೊಂದು ಅಂಚನೆ ಒರಿನ ಅಂಚಿನ ಸ್ವೀಟ್ ಐಟಮ್ ದಾದೊಂದು ಪೂರ ಏನು ಓಂಕಾರ್ ಸ್ವೀಟ್ಸ್ ತೊಂಡು ಅಮೃತ ಓಂಕಾರ್ ಸ್ವೀಟ್ಸ್ ಉಂಡದು ಅಲ್ಪ ತುಲೆ ಒಂಜಿ ಅರ್ಧ ಕಿಲೋ ಆಡ್ದೆ ತೊಂಡೆ 20 ರೂಪಾಯಿಗೆ ಬೊಕ್ಕಂದು ತುಲೆ ಕ್ರೀಮ್ ಬತ್ತನ ಬಿಸ್ಕೆಟ್ ಭಯಂಕರ ಲಾಯ್ಕ್ ಹಾಕೊಂಡು ಮಸ್ತ್ ಇಷ್ಟ ಇಂಕ್ ನೆಕ್ 1/4 kg 40 ರೂಪಾಯಿಗೆ ಬೊಕ್ಕ ಒಂದು ತುಲೆ ಚಿಪ್ಸ್ ಬನಾನಾ ಚಿಪ್ಸ್ ಒಂದು ಪ್ಯೂರು ತಾರಾಯ್ದು ಎಣ್ಣೆ ಪಾಡ್ದು ಮಲ್ತನ ಅಂಚಿನವು ಮಸ್ತ್ ಲಾಯ್ಕ್ ಹಾಪುನೊಂದು ನೆಕ್ 200 ಗ್ರಾಮಿಗೆ 75 ರೂಪಾಯಿ ಅಂಚನೆ ಇನಿ ಪಾಯಸ ಮಲ್ಪೊಡೊಂದುಲ್ಲೆ ಬರ್ತ್ಡೇಗೆ ತುಲೆ ಅಂಚದ್ದು ಹೋಳಿಗೆ ಪಾಡ್ದು ಪಾಯಸ ತಿನ್ಪಂಡ ಇಂಕ್ಲೆ ಮಸ್ತ್ ಇಷ್ಟ ಅಂಚದ್ದು ಒಂಜಿ ಪ್ಯಾಕ್ ಹೋಳಿಗೆ ತೊಂಡು ನೆಕ್ಕಿ ತಪ್ಪು 40 ರೂಪಾಯಿ ತೋಜೋಡು ಪ್ಯಾಕ್ಗೆ ಪಕ್ಕ ಅಂಚನೆ ತುಲೆಂದು ಕಡ್ಲೆ ಮಿಠಾಯಿ ಇತ್ತೆ ಬಾರಿ ಅಪರೂಪ ಆತಿ ತುಂಬ ಜಾತ್ರೆ ಪೋಂಡ ಕಡ್ಲೆ ಮಿಠಾಯಿ ತೊನ್ನ ಪಂಡ ಬಾರಿ ಮಲ್ಲ ಮರಲೆ ಇಂಕ್ಲೆಗೆ ಇತ್ತೆ ಓಂಡು ಇತ್ತೆ ಮಾತ ತಿಕ್ಕೊಂಡತ್ತೆ ನಮ್ಗೆ ಪೇಟೆಡ್ ಅಂಚದು ತುಲೆ ಕೊಡೊಂದು ಐಕ್ ಏತಪ್ಪ ಕಡ್ಲೆ ಮಿಠಾಯಿಗೆ 40 ರೂಪಾಯಿ ತೋಜೋಡು 1/4 kg ಬೊಕ್ಕ ತುಲೆ ಎನ್ನ ಫೇವ್ರೆಟ್ ಒಂದು ಸೋನ ಪಪ್ಪುಡೆ ಒಂದು ಸೋನ ಪಪ್ಪುಡೆ ಮಾಮೂಲಿ ಅದು ನಮ್ಗೆ ಡಬ್ಬಡ್ ತಿಕ್ಕೊಂಡೈತೆ ಅವತ್ತು ಒಂದೊಂಥರ ಡಿಫ್ರೆಂಟ್ ತುಲೆ ಮಸ್ತ್ ಕೊಂಚೂರು ಕಾಸ್ಟ್ಲಿ ಇಂದು 1/4 kg 70 ರೂಪಾಯಿ ತೋಜೋಡು ಕರೆಕ್ಟ್ ನೆನಪಿಜ್ಜೆ ಇಂಕ್ ಓಕೆ ನನ್ನ ನೆನ್ನು ಪೂರ ಇಂಕ ಒತ್ತರದಿರೋದು ಒರಿನ ಕೆಲಸ ಪೂರ ಬಾಕಿ ಉಂಡು ಪೂರ ಮಲ್ಪ ರೆಡಿ ಮಲ್ತೊಂದುಲ್ಲೆ ಅಂಚನೆ ಈ ವಿಡಿಯೋ ಏನಕ್ಕೆ ಎಂಡ್ ಮಲ್ಪಗ ಒರಿನ ಎಲ್ಲ ಕಂಟಿನ್ಯೂ ಮಲ್ಪಗ ಜನ ಮಸ್ತ್ ಲಾಂಗ್ ಆಪುನು ವಿಡಿಯೋ ಓಕೆ ಬಾಯ್.